ತಿಮಿಂಗಿಲವನ್ನು ತಗೋರ್ನೊಳ ಎಬೆ ಈತೇನಾ ರಿಯಾಕ್ಷನ್ ಸಂಖ್ಯೆ ಓಹೋ ಒಂಜಿ ರೆಡ್ ಮೂಜಿ ನಾಲ್ ಎಲ್ಲೆಂಚಿನ ಸ್ಪೆಷಲ್ ಮೂಲ್ ಪಬ್ಬಾ ಸ್ಪೆಷಲ್ ಐಡಿಯಲ್ ಸ್ಪೆಷಲ್ ನಿಖಿಲ 10 ರೂಪಾಯಿ ಬಾಲ್ ಐಸ್ ಕ್ರೀಮ್ ಇನಿ ಪೂರ ಬೆನ್ ಪಾವನ ಹತ್ರ ಇನ್ನೇ ಬೆನ್ ಪಾವಡು ಬಾಜನ ಪೂರ ದೆಕ್ಕದ ಪೋಣ ಅಂಡೆ ಎಲ್ಲ ಪೋಣಾಗ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ನಮ್ಮ ಮೀನು ಭತ್ತ ಒಂದು ಇಲ್ಲಡೆ ಭತ್ತ ಮತ್ತೆ ಬನರಡೆ ಮೀನು ಒಂದು ಮೂರಿಯರೆ ಬಾರಿ ಕನ್ಫ್ಯೂಸ್ಡ್ ಉಳ್ಳೇರು ಪೂರ ಉಳ್ಳೇರು ಮೂಲು ಪೂರಿಕ್ ಕೊರಿ ತೂವೊಂದುಲ್ಲೆ ಪೂರಿಕ್ ನಾತ ಮಲ್ಲ ಉಂಡು ಮೀನು ಅದ ಅದ ಪೂರಿಕ್ ದೊಟ್ಟೆ ಕಾಟ್ನಿ ವೆಯ್ಟ್ ಓನ್ ವೆಯ್ಟ್ ಮಿಷನ್ ಕಂತವ ಯಾವ ಅವ್ಯಾವುದು ಕೆರೆ ಓನ್ ವೆಯ್ಟ್ ಮಿಷಿನ್ ಓ ಅವ್ವ ವೆಯ್ಟ್ ಮಿಷಿನ್ ಆತಿಲ್ಲ ಅವ್ವ ಏತ್ ಕೆ ಜಿನ ತೂಕ ಏತ್ ಕೆ ಜಿನ ತೂಕ ಯಾವ ಓ 1 kg 200 ಗ್ರಾಮ್ಸ್ ಉಂಡು. 1 kg ಮೀನು ತೊಂದರೆ ಜಿ ಓರಿಕ 1 kg 200 ಗ್ರಾಮ್ಸ್ 100 ಗ್ರಾಮ್ಸ್ ಕಮ್ಮಿ ಆಯ್ತಾ 1 kg ಹೋಗ್ತದೆ ಪೂರಿಕ ನೇಲಗೆ ತೂಕ ಎತ್ತುಲ್ಲ ತೂಕ ಏದೇ ಆತೇನ ಮೇ ಅವ ಬ್ಯಾಕ್ ಗಾಡಿದ ಪಿರಾವಡ್ ಒಂದು ತೊಟ್ಟೆ ಗೈಸ್ ನಮ್ಮ ಇನೀತ ವಿಡಿಯೋ ಸುಮಾರು ಜನಕ್ಕೆ ಏನು ಅಂತೀರಿ ಈಗ ಫಿಶ್ ಪತ್ತುನಿ ಮಾತ್ರನಾ ಏನು ಕಜಿಪಾನ್ ಪೂಜಾರ ಇಂಚಿನ ಅದಕ್ಕೆ ಏನು ಅಂತೀರಿ ಅವಾಗ ಉಂಡು ಇನ್ನು ಕಜಿಕ್ ಮಲ್ತದ್ದು ಫ್ರೈ ಮಲ್ಪನ ತೋಜಾವ ತೋಲೆ ಯಾನಿತ್ತು ಇಂಕ್ಲೀತೆ ಪತ್ತದ ಬತ್ತಿನ ಆತ್ರೆ ಪತ್ತದಲ್ಲ ತಂದಕ್ಕೆ ವೀಡಿಯೋಗೆ ಕೊಲ್ದನಿ ದಾಲ ಫ್ರೆಶ್ ಆತ ಜಾ ಅಂತ ಇದ್ದಾಗ ನಮ್ಮ ಮೀನಿನ ಫಸ್ಟಿಗೆ ಕ್ಲೀನ್ ಮನ್ಪುಗ ಇನ್ನು ಐದೊಟ್ಟಿಗೆ ಬೇತೆ ಮೀನಿನ ಬಾತಮ್ಮ ಇದ ನಂಗಲ ಬೊಕ್ಕ ಬೊಂಗುಡೆ ಇಂಚ ಪೋಪುಂಡು ಎಷ್ಟು ಕಡೆ ಪೋಪುಂಡು ಆಯ್ತಂದು ಅಂಚನದ ಎತ್ತು ಅಂತೀರ ಅವಳು ಆಯ್ತು ತುಚ್ಚು ಅವಳು ಬರ್ತಾರೆ ಗೇ ಬಿತ್ತವಳು ಅಂಚ ಅಂಚ ಈಗ ದಾದ ಗೊತ್ತುಂಡಿ ಅವು ಉಂಡಾ ಐಟು ಸೋಕು ಎತ್ತು ಅಂತೀರಂದ ಆಯ್ ಅಂದುಂಡತೆ ಉರ್ದುನ ಅಂಚ ಉರ್ದುನ ಇಟ್ಟು ಸೋಕು ಉರ್ದು ಅಂತೆ ಚೆಂಬಲ್ಲಿ ಮೀನಿತ್ತೆ ಕ್ಲೀನಿಂಗ್ ಅವನುಂಡು ಆಯ್ತು ಪೊಡಸು ಸರಿ ಇದೆ ಪೊಡು ಮಲ್ಲ ಪೊಡಸು ಐಕ ತಾಗು ಮುಳ್ಳು ಬರಂಡ ಇಟ್ಟು ತೂವಲ್ಲಿ ಜಾಗ್ರತೆ ಮಿತ್ತುರಪ್ಪನ ಮುಳ್ಳಲೆ ಎಂದು ಅಲೆ ಮುಳ್ಳುದೇ ತೂವನು ಅವು ಮುಳ್ಳೆ ಇವಾಗ ಜಾಗ್ರತೆ ಅಂಪೋಡು ಅವಳು ಪೋಂಡು ಇರಬೇಕು ಇಂಚನೆ ತೆಪ್ಪಡ ಇಂಚ ಗೊತ್ತುಂಡಾ ಹಾಯ್ಕವ ಅಂದಿತ್ತನ ಸೋಪು ಪೋತು ಇಂಚಿನಲ್ಲಿ ಬರ್ಚಿನಾಗ ರಿಟರ್ನ್ ಬರ್ಕೊಂಡು ಅಂಚ ಬರೋದು ಆತಿ ಬೇರೆ ಕೊಡ ಸಿಚ್ಚಿ ತೋಲಿ ಬರ್ಪುನ ಒಂಥರ ತೋಲಿ தேவ் நமக்கு மீன் திக்குன மல்ல விசயத் అయిన మూరుననే మల్ల విషయ
ಈತೆ ಮಲ್ಲ ಮೀನು ಮೂಣೆ ಇಂಚ ನೀನು ಪಾದ್ ಅಂತೆ ಮೂಡಿಯ ಬೀಲಲ್ಲ ಅಪ್ಪ ತಜಪ್ಪು ನೋಡು ತಜಪ್ಪು ಉಂಡ ತಜಪ್ಪುನ ಗನ್ಲಗೆ ನನ್ನ ಐಟು ಮೂರಲ್ಲಿ ತಜಪ್ಪುನ ಕಡಪತಿಲ್ಲ ಪೂರ ಆತಲ್ಲಿ ನಮ್ಮ ಚೈತ್ರರವರು ನಂಗು ಮತ್ತು ಬಾಂಗುಡೆ ಮೂಡ್ತಾ ಇದ್ದಾರೆ. ಹಾಗೆ ಮಲ್ಲಿಕಾತಿಗೆ ಅವರು ನಮ್ಮ ಒಂದು ಚೆಂಬಲ್ಲಿ ಮೀನಿನ 3 ನೆಟ್ ನಿರತರಾಗಿದೆ. ಚೆಂಬಲ್ಲಿ ಒಂದು ಒಂಜೆ ಮೀನು ಯಾವ ಸಾಧಾರಣ ನಮ್ಮ ಎಲ್ಲಡೆ ಉಂಟು ಬೇತೆ ಎಲ್ಲಡೆ ಮಾತ್ರ ಯಾವ ನಮ್ಮಲ್ಲಿ ತಿಮಿಂಗಿಲವನ್ನು ತಗೋರ್ನಲ್ಲ ಎಬೇ ಈತೇನಾ ರಿಯಾಕ್ಷನ್ ಸಂಚ ತಿಮಿಂಗಿಲವನ್ನು ತೋರ್ನಲ್ಲ ನಿಖಲ ಅಂಚನೆ ನೋಡಿ ಎಬೇ ಈತೆ ಇಲ್ಲ ತಿಮಿಂಗಿಲ ದಿಕ್ಕನ ನಿಖಲಿಗೆ ಮಲ್ಲ ಇಚ್ಚ ಮಲ್ಲ ತಿಕ್ಕದ ಮುರಿಯದೇ ಇಲ್ಲ ಇಚ್ಚೆ ನಿಮಗೆ ಎಡ್ಡ ಬೀಸತ್ತೆ ಪೋಣ ಮೀನು ಬತ್ತನೆಗೆ ಒಂದು ತಜಪ್ಪೋಡೆ ಚೂಟು ಜನ ಲೆಪ್ಲೆ 3ನೇ ತುಂಬ ಲೆಪ್ಲೆ ಅರ್ಧೊಂಡು ತಾರೆ ಒಂಜಿ ಕಡೆ ಇಟ್ಟುಂಡು ಇನ್ನೊಂದು ಕಡೆ ಸಪ್ರೇಟ್ ಆಗಿದೆ. ಸೂಪರ್ನ ಬರಲಿ ಯಾರು ಬರ್ತದೆ ರಿಯಾಕ್ಷನ್ ತೂಡ್ದಂಡ ಬಲ್ಲಿ ತೂಪರ್ನ ತೂಲೆ ಬಕ್ಕ ಬಕ್ಕ ನೆಟ್ಟಿಪ್ಪುಂಡು ಅವೇ ತೂಪರ್ ನೆತ್ತೆ ತೂಲೆ ಬಕ್ಕ ಬಿಸಲೆಡಿಪ್ಪು ನಂಗಲ ಕಣ್ಣೋದಿರ್ತವೆ ನಂಗವು ಫ್ರೆಶ್ ನಂಗು ಬಯ್ಯ ಬತ್ತಿಕನೆಗೆ ಭತ್ತದನೆಗೆ ಪೊಯ್ಯ ಮಾತಿತ್ತು ನೈಟ್ ಪೊಯ್ಯ ಜನದಿ ಎಡ್ಡೆ ನಂಗು ಮಾತ್ರ ಮಲ್ಲ ನಂಗು ಮೀನು ದೆಪ್ಪತ್ತನೆಗೆ ತುಂಬ ನನ್ನ ಮಲ್ಲ ಬಿಸದ್ದು ದೆಪ್ಪೊಡಿಯ ಮೀನು 3 ಬಿಸತ್ತಿ ಯಾವ್ಚಿ ಎಡ್ಡೆ ಮಲ್ಲ ಬಿಸತ್ತಿ ಯಾವ್ದು ದಟಾಯ್ಚಿ ಬತ್ತಲ್ಲ ಚೈನೀಸ್ నేను తున్నాంపుగా ಚೈನೀಸ್ ತಕತ್ತಿ ಮೋನೆ ಹೋಗಿದೆ ಅವ ಲೈಟ್ ಆಗುತ್ತೆ ಮಲ್ಲ ಮಲ್ಲ ಮೀನಣ್ಣದ ನಾವು ನಮಗೆ ಗೊತ್ತಿದ್ದೆ ಮಣಿಪರವ ಹೈಟ್ ಮೂರಿಗೆ ಐದು 3 ಐದು ಕಟಿಂಗ್ ರೋಡ್ ಉಂಡು ಅವಕ್ಕೆ ನಿಕ್ಕ ಕಡಪನ ಹಾಕ್ತಾರ ಅದು ಆತ ಹಾಕಿರೋದು ಇಲ್ಲ ಸುಮಾರು ಮಸೋದು ಅದೇ ಪತ್ತಿರ ಜಾಗೆ ಚಮ್ಮ ತಾರಿನ ಬೆಪ್ಪರಿತ್ತು ಬಂಗಾತು ఇంకా అప్పుడే తేడా మా తెచ్చి మళ్ళీ కొంత ఉరికి 3 ఇచ్చారు మరి ఎంచంది కుడ్లది అప్పుడే కుడ్లది పీస్ అంత చూడుతున్నా ఎడ్ యాప్ నిజ చూడుతుంది ఫ్రై అనుకున్నాను ಆಪರೇಷನ್ ಯಾವ್ದು ಕೊರ್ರು ಬಿಸತಿ ಕೊರ್ರು ಕಚ್ಚು ಕೊರ್ರು ಹೋಗತ್ತಿ ಮಗ ನೀನು ಮಾಸ ರಂಜಿಂಜಿ ಪೋದಿತ್ತಿನ ನೇ ಎಂಕ್ಲೆ ತೋಚಿ ನೋ ಸೈಡ್ ದಿತ್ತಿಗೆ ಬರುತ್ತೆ
ತೋಲೆ ಗಾಯ್ಸ್ ನಮ್ಮ ಮೀನು ಬತ್ತುನ ಸುಲಭ ಅಂದು ಎನ್ಮೇರು ಬಟ್ ಅವು ಸುಲಭ ಬತ್ತು ಐದು ಹೆಚ್ಚ ಮೂರು ಜಂಬರ ನನ್ನ ಮಲ್ಲ ಮೀನು ಬತ್ತು ಜನ ಎಲ್ಲೆಲ್ಲ ಮೀನು ರಗಾಲೆಜ್ಜಿ ಒಂಜಿ ಕೈ ಕಾಲ ತೇಡೆ ಎಲ್ಲ ನಮಗೆ ಇಲ್ಲಿ ಎಲ್ಲಿ ಕಲ್ಲೂರು ಹಾಕ ನಾವು ಬೆಸ್ಟ್ ಒಂದು ಜಾರು ನೆಟ್ಟು ಪತ್ತೆರ ಆಪಿಸಿ ಎಡೆ ಜಾರುಂಡು ಇದು ಮಲ್ಲ ಮೀನದ ಕೈಟ್ ಪತ್ತೆರಲ ಆಪಿಜಿ ಉಂತು ನಂಜಿ ಕೈಟ್ నేను కత్తిది మురియర ఆపుజిగే ನನಗೆ ಹತ್ತಿ ಮೂರಜಿ ಗರ್ಗಸ್ ಮೀನು ಬೋಡ್ನಿ ಗರ್ಗಸ್ మల్ల మల్ల కత్తి వరకు ಗರ್ಗಸ್ ಗರ್ಗಸ್ ಬೆಸ್ಟ್ ನೇಕ್ ಮೂರಿಯರ ಕಾಣಲ್ಲ ತಾಜತ್ತು ಬಾಡುವೆ ಓಬೋ ಆಯ್ತು ಅಂಚುಬೋದು ಆಯ್ತು ಮಲ್ಲ ಕತ್ತಿ ಬತ್ತು ನಾನಾ ಜನ ಎಂಜ ಪೀಸ್ ಎಂಚ ಪೀಸ್ ಎಂಚ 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 ಓ ಫ್ಲೈಸ್ ಅನ್ಕರ ಅಂತ ಕೇಳು ಈ ನರ್ಸಿಂಗ್ ಆಪರೇಷನ್ ಅವ ಅವಳಿತ್ತನ ಆಪರೇಷನ್ ಹತ್ತು ಅಲ್ಪ ಇತ್ತನ ಒಂಜಿ ಟೂಲ್ಸ್ ಅನ್ನಲ ಕಣದ ಅವನ ಕೋವಾಣ ಸೂಟ ಆಪಣ ಆಪರೇಷನ್ ಮಲ್ಪಡ ಟೂಲ್ಸ್ ಪುರ ಬೈಚಿಂದ ಒಂಜಿ ರಡ್ಡೆ ಮೋಜಿ ನಾಲು ಐನು ಆರು ಏಳು ಹೈಟ್ ಬೇತ ಇಜ್ಜ ಜನಲ್ಲಿ ಅಪ್ಪು ಏನ್ಮ ಮಾಡ್ಬೇಕ ಮಾಡ್ಬೇಕ ಹತ್ತಮೆ ಐಡು ಮುಳ್ಳು ಇಂಚ ಮುಳ್ಳಿಜ್ಜ ಊರ್ಲೆಗೆ ಅಡ್ಡಾಡುವಾಗ ಅವು ಇನ್ನೊಂದು ಬಲ್ಲೇರ್ದಲ್ಲ ಬಲ್ಲೇರ ಕಲ್ಲೂರ್ ಲೆಕ್ಕ ಅತ್ತೈಟ್ ಬುಕ್ ಅಂಚಿಂಚೆ ಎಂದು ಇಚ್ಚಾನು ಬಲ್ಲೇರು ನಡುಟು ಮಾತ್ರ ನಡುಟು ಅಂದು ಒಂಜಿ ಮಾತ್ರ ತೋಜುನ್ ಮಲ್ಲ ನೆತಲೆಗೆ ಬೋನ್ ಮೇನ್ ಒಂದು ಬೆಸ್ಟ್ ಕಬಾಗ ಮಂಡ್ಯಲ್ಲಿ ನಂಚು ಮಂಡ್ಯಡುಂಡು ಕಬಾಬ್ ಕಬಾಬೆ ಉಂಡು ಉಂಡಾ ಮೇನ್ ನಮ್ಮ ಮಸಾಲೆ ಮಂತದ್ದು ಇದು ಎಲ್ಲಿಗೆ ಉಪ್ಪು ಮತ್ತೆ ಹೋಯ್ತದ ಸೋಕಾವ್ ಆಕ್ಚುಲಿ ಎಂಕಲ್ ಈರ್ ಬೋಪನ ಲೆಕ್ಕಡು ಪತ್ತದ ಕಾಣತ್ತೆ ಮಂಡ್ಯದ ಎಂಚದೆ ಅಮೇರಿಕಾ ಕಾಂಡೆ ಅಮೇರಿಕಾ ಮಧ್ಯಾಹ್ನ ಯುರೋಪ್ ಬಣ್ಣ ಫ್ಲೈಟ್ ಕಾಲ್ ಕೊಡ್ತಿದ್ದೀರತ್ತ ಅದಕ್ಕೆ ಮೆಸೇಜ್ ಪೋತನ್ಗೆ ಇದು ಯಾನ್ ಕಾಲ್ ದೆರ್ತಿಜಿಂದ ಅಪ್ಪಗನತ್ತ ಕಾಲ್ ಬರ್ತೀನಿ ಅವು ಬರ್ತಿಜಿಂದೆಲ್ಲ ಅವೆಲ್ಲ ಕನ್ನಡ నేను కట్టాను అది చడ్డ ಮನ್ಪೋಯ್ ಕಟ್ಟ ಎಂಚೆ ಅಪ್ಪಲ್ಲಿ ಮನ್ಪು ಸುರುಟು ಮುಸುಂಟು ಐತ ಕಜಪ್ಪಲ್ಲಿ ರಬ್ಬರ್ ಲೆಕ್ಕ ಉಂಟది ಓ ಗಾಯ್ಸ್ ಓಲಾವು ಮೀನು ಮೂರ್ನ ಬೇಲೆ ಒಂದು ತಿನ್ಪುನಲಾವ ಪತ್ತುನಲಾವು ಪತ್ತುನಲಾವ ಅಂದವ ನಿಕ್ಲು ಮೂರು ಪನ್ಪುನೆ ಗುಳ್ಳು ಒಂದು ಅವಳು ಬತ್ತು ದೂರ ನಿಕ್ಲೆ ಅಂದಾಜವು ಬೋಟ್ ಚಾಪ ನಮ್ಮ ಹೊಸಂಗಡಿ 100 ರೂಪಾಯಿ ವಾತಂಬೋಯಿ ತಿಕ್ಕುನಲ ಅಂದ್ರೆ ತಿಕ್ಕಿಜಿನಲ್ಲ ಅಂದು 500 ರೂಪಾಯಿ ತೊಂದ್ಕೊಂಡ ರಗಾಲೆ ನಮ್ಮ ಮೀನು ತಿನಿಯರೇ ಬಡದು ಬತ್ತಿರೋ ನೆತ್ತವಳು ಅಂಡ್ ಅವನ ಪಾಡ್ದು ಪತ್ತುನಾಗ ತಿಕ್ಕು ನನಗೆ ಖುಷಿ ಇಲ್ಲ ಅದು ತಿಕ್ಕುಜಿ ನಮ್ಮ ಬೋಲ್ಲ ನಮ್ಮ ಅಂಗಡ್ಡು ಹೋದ ಕಾಸು ಕೊಡ್ದು ಇಂಚ ಎತ್ತೊಂಡ ತಿಕ್ಕುಜು ಖುಷಿ ಯಾನ್ 10 ದಿನ ಮೀನು ಒಂದು ಖುಷಿಯೇ ಬೇರ್ತೇವು ಬಂಗುಡ ಅನ್ನದ ರಡ್ಡು ಬಂಗುಡ ಆಮೇಲೆ ಗುಡ್ ನಾನು ಎಂಕ ಬಂಗುಡನೆ ಯಾವ అబ్బొక మల్ల మీనత సూరు తిన్న గడ్డాపు జత ಎಂಕ ಬಂಗುಡೆ ಎಂಕ್ಲ ಸೆಟ್ ಆಗ್ತೈತೆ ನಿಕ್ಕು ಬೋಡ ಮಲ್ಲ ಮೀನು ನಿಕ್ಕು ಬೋಡ ನಿಕ್ಕು ಬಂಗುಡೆ ಅವ ಮಲ್ಲ ಮೀನವ ತುಚ್ಚು ತುಚ್ಚು
ತುಚ್ಚು ಬಲೆ ಹಾಗೆ ಜೋರು ಅಂತ ಒಂದು ಪೂಜೆ ನಾವು ಪೊಮ್ಮ ಓ ಪೂರಿಗೆ ಪೂಜೆ ನಾವು ಜೋರುಂಡು ಮುಟ್ಟಚ್ಚಿ ತುಚ್ಚು ಎಲ್ಲರೂ ನೋಡಿ ಪೂರಿಗೆ ಬೋರ್ ಮಂಡೆ ಆಗಿದ್ದಾನೆ. ಪೂರಿಗೆ ಹೇಗೆ ಆ ಬೋರ್ ಮಂಡೆ ಆದದ್ದು? ಬಂದ ಧನು ಬಣ್ಣ ತೋಜೋ ಅವನಿಕ್ ಪರಂಕಿರೇನೆ ಬಕ ಅಲ್ಲ ಈ ಪೋಚಿ ಮೇ ಪರಂಕ ನನ್ನದಲ್ಲ 3 ರಂಡ ನೆಟ್ಟು ನಾನು ಪೀಸ್ ಮನ್ ಪರ ನೋಡ ಹೋಗಿ ಇಲ್ಲ ಇದು ತಗೊಂಡು ಐನೆ ಅಮ್ಮ ಬನ್ನೆ ಎರಡು ಭಾಗ ಮನ್ ಪೋಚೆ ತುಚ್ಚು ಚಾನ್ ಬಗದ ನೆಟ್ಟು ಕಬಾಬ್ ದಲಗ ಆಪುದಲ ಇನಿ ಎಂಚ ಆಪುಂಡು ಪಂಡ ಉಂಡತ ಕಬಾಬ್ ದಲಗ ಚೆಮ್ಮೀನ್ ಬೆ ಚೆಮ್ಮೀನ್ ಅದು ನೀನನ್ನಿ ಚೆಂಬಲ್ಲಿ ಕುದರ ಮರಪ್ಪನಂತೆ ಮೀನ್ದ ಮೇನ್ ಕಾಸ್ಟ್ ಬಂತನಾರ ಬರ್ತೀರಿ ಮೀನ್ದ ಸಾಯ್ಬರ್ ಹತ್ತೀರಿ ಮೀನ್ದ ಮೇನ್ ಕಾಸ್ಟ್ ದಾದ ಮೂರಾಟಿಗೆ ಮಾರ ಹತ್ತಮೆ ಪತ್ತನ ಒಂಚೂರು 3 ಹಾಕುನ ಮೀನ್ ಪತ್ತರ ಯಾನೆ ಪತ್ತನೆ ಇನ್ನು ಪತ್ತದ್ರೆ ಯಾನೆ ಬ್ಯಾನ್ ಎಂಕೆ ಮಾಡಿ ಪತ್ತ ಅರಕಲ ಹಬ್ಬನ ಹಾಕಲ್ ಬರ ವೈದ್ಯರು ಅದೇ ಅರಕಲ ಹಬ್ಬನ ಹಾಕಲ್ ಬರ ಏತ್ ಮಲ್ಲಕ್ಕೆ ಮೀನು ಏತ್ ಮಲ್ಲ ಹಾಕ್ಲೇನೆಲ್ಲ ಎಪ್ಪಡೇನು ಬಗ್ ಮಲ್ಲ ಮೀನು ಆತಾ ಇದನ್ನು ಪೀಸ್ ರೆಡಿ ಆತನ ತೋಲೆ ಗಾಯ್ಸ್ ಅಂಜಲ್ ಪೀಸ್ ಲೆಕ್ಕ ಆತನು ತೋಜುನ ಕತ್ತಲೆ ಶಾಡ್ ಅಂತ ಯಾವ ತುಲೆ ಅಂಜಲ್ ಪೀಸ್ ಲೆಕ್ಕ ನಮ್ಮ ಒಂಜಿ ಚೆಂಬಲ್ಲಿ ಮೀನಡು ನಮಕ್ ಒಂಜಿ ಫ್ಯಾಮಿಲಿ ತಿನ್ಪಿಲೆಕ್ಕ ಅಂತ ಗುರ್ಚಂಡೆ ದಂಚೆ ಒಂಜಿ ಪೀಸ್ ಒರಿಯುನ ಅಂದೆ ಕಮ್ಮಿ ಆತಿಗೆ ಮೀನು ಬತ್ತನಾರಲ್ಲ ಮೀನು ಕಂತನಾರೆಲ್ಲ ಐದು ದಾನ ಕೊಡುವ ಅದಕ್ಕೇನು ಸರಿ ಅಪಗ ಇಂಕಲ್ ಕೈದೇಕುವ ನೀಕು ದುಂಬರಿ ಪ್ಲೇ ಅಂದ ಗೇಟಿದ ಪ್ಲೇನ್ ಅಣ್ಣಾಂಡಿ ಡಿಜೆ ಗೇಟಿದ ಬಾಕಲ್ದ ಪ್ಲೇನ್ ನೆಂಕಲೆ ಮೀನು ಮೂರ್ರೆ ಯೂಸ್ ಮಂತನ ಕತ್ತಿ ಒಂಜೆ 2 3 4 5 ಆಜಿ ಕತ್ತಿ ಓಕೆ ಗಾಯ್ಸ್ ನಮ್ಮ ಅಂಚ ಚೆಂಬಲ್ಲಿ ಮೀನು ಕೊಣತದಿತ್ತೆ ಮೂಡ್ದಾನ್ ನಾನು ಐನು ಫ್ರೈ ಮಲ್ಪೆರಂಡು ಈಗ ಫ್ರೈ ಕೊಂತೆ ಜಿಗ್ಗ ಮಸಾಲ ಮಾತಾಯರಂಡು ಅಂಚ ಅಪ್ಪಗ ಯಾನ್ನ ಮೀಯರಂಡು ಮೀದಾದು ಫ್ರೆಶ್ ಆದು ನಮ್ಮ ಚೆಂಬಲ್ಲಿನ ಎಣ್ಣೆ ಬಿಡ್ಕ ಆಯ್ತಾ ಕಂಟಿನ್ಯೂ ಲಾಗ್ ನಮ್ಮ ಧನು ಮಲ್ಪೇರು ಧನರಾಜ್ ಪಿಲ್ಲ ಚೀಸ್ ಯಮಿತ ಮಸಾಲ ಅವನುಂಡು ಇತ್ತ ಚೈತ್ರತ್ತಿಗೆ ಐಟಮ್ ಇತ್ತು ಇನ್ನೊಂದು ಲೈನ್ ಪಾಡೋದಿಲ್ಲ ಮೀನಿಗೆ ಲೈನ್ ಪಾಡೋದಿಲ್ಲ ಚೈತ್ರ ಬೇತೆ ಎಲ್ಲ ತಿಗಿಜರ ಇದೆ ಈಗ ಲೈನ್ ಆಡ್ರೆ ಚೆಂಬಲ್ಲಿ ಬರ್ತದೆ ಚೆಂಬಲ್ಲಿ ದುಂಬು ಮಾಡಲ್ಲ ನಿಂಗೆ ಬಿಸಿ ಚೆಂಬಲ್ಲಿ ಮಿತ್ತ ಮಸಾಲೆ ಹೋಗುಂಡು ವಾ ಅಂಚಲ್ದಲ್ಲ ನಿಂಗೆ ಮರಕಾನಿಕ್ಕೆ ಕೈ ಕಾಣ್ತಿಲ್ಲ ಕೈ ಚಪಾಡು ಕೈ ಖಾರ ಯಾನೈನ್ ಮನ್ಪ ಈ ಬಲಪಾಡ ಯಾನೈನ್ ಮನ್ಪ ಪಾರ್ಟ್ನರ್ಶಿಪ್ ಫಾರ್ ಮಾಡಿದ್ದಲ್ಲ ಎಸ್ ಚೇಂಜಿಂಗ್ ಒಂದು ನಿಮಿಷ ಈಗ ಕೈ ಖಾರ ಇದೇ ಬರ್ತೇನೆ ಕೊಡಬೇ ಕೊಡತ್ಬೇ ವಾಡೆ ಓಡೆ ಮುರಾಣಿ ಇಂದು ಪೂರ ಪೋಂಡು ಪಿಂಪಲ್ ಏನು ಎಂಕಿಗೆ ಇದಾದ ಪನ್ನಿ
ಜಾಸ್ತಿ ಉಂಟಾ పోతాను ಕಮ್ಮಿ ಅಲ್ಲ ಥ್ಯಾಂಕ್ ನಾವೆಲ್ಲ ಪೂಜಿದೀವಿ ಎಬೆ ಎಂತ ನಮಗೆ ಚಮಚ ಫ್ರೈ ಬೇಡ ಎಂತ ಬಿ ಚಮಚ ಫ್ರೈ ಅಂದು ಮ್ಯಾಮ್ ಯಾ ನಾವು ಬರ್ಬೇಕು ಎಲ್ಲಂಚಿ ವಾರ ಬರ್ಕೊಂಡು ಅವ ಆಡಂಗಿಲ್ಲ ಅವ ಕ್ಯಾಮರಾ ಅವ ಆಚೆ ನಿಲ್ಸಲ್ಲ ಇದು ಅನ್ಪೆ ಅಲ್ಲ ಅಪ್ಪಟ ತೆಪ್ಪೆ ಎಲ್ಲಂಚಿ ಇರತ್ತೈನ ತಂದೆ ಚಿಡಿತ್ತಿನ ಒಂದು ಬಂಗುಡಲ್ಲ ನಂಗೆಲ್ಲ ಗತಮ್ಮ ಎರಡು ಈ ಪಾಡ್ಕ ಮತ್ತೆ ಪಾಡು ಮಾತಾಡಿ ಬಾಳೆಗಿ ಗೊತ್ತುಂಡ ಒಂದೊಂಜಿ ಮೀನಿಗೆ ಅಪ್ಲೈ ಮಂತದ ಬಾರದಿ ರೇಟ್ ಸುಂದದು ಐನ್ ಕಟ್ಟದು ಫ್ರೈ ಮಾಡ್ಕೊಡು ಹೌದಾದ ಗೊತ್ತ ನಿಮ್ಗೆ ಎಣ್ಣೆಗಾಡಿ ಇಜ್ಜದ ತವ ತವಾಗ ಬಾರದಿ ರೇಟ್ ಕಟ್ಟೋಡು ಐನ್ ಕಟ್ಟದು ತವ ತವ ಇದು ಯಾರಪ್ಪ ಅಂದು ಬೇರೆ ಪಾಪ ಒಂದು ಮೀನು ಎನ್ನ ಪುದರ್ ಚೆಂಪಲ್ಲಿ ಬಂಗುಡೆ ನಂಗು ಚೆಂಪಲ್ಲಿ ಎಲ್ಲಂಚಿನ ಸ್ಪೆಷಲ್ ಎಲ್ಲ ಕೋರಿ ಮನ್ಪುಗ ಪಕ್ಕ ಮೀನ್ ಮನ್ಪುಗ ಮಟನ್ ಬಿರಿಯಾನಿ ಪ್ರಾಣಿ ಎಲ್ಲ ಬಿರಿಯಾನಿಯಾ ಎಲ್ಲ ಬಿರಿಯಾನಿ ನೇಟ್ ಪಾಡ್ದುವರ ಇಂದೆಕ್ಕದ ಇಟ್ಟೆದಿಲ್ಲ ಮುಚ್ಚಿದಿಲ್ಲ ಇಂಚ ಅಡ್ಡದ್ದ ಇಂಗ್ಲೆ ಸ್ವಲ್ಪ ಬಿರಿಯಾನಿ ಮನಕೊಂದು ಎಂಕುಲೆ ಕಡೆ ಐಸ್ ಕ್ರೀಮ್ ತಿಂದ ನಮ್ಮ ಎಂಗ್ಲೆ ಕಡೆ ಪಬ್ಬಾಸ್ಗೆ ಪೋತಾ ಎಂಕುಲ್ಲ ಪನ್ನೀರ್ ಪಲ್ಲಡ ಮಿನಿ ಪಬ್ಬಾಸ್ಗೆ ಪೋತಾ ಎಂಗ್ಲೆ ಪಬ್ಬಾಸಡಿ ಪಬ್ಬಾ ಸ್ಪೆಷಲ್ ಐಡಿಯಲ್ ಸ್ಪೆಷಲ್ ಎಂಕುಲ್ ಮಂಜೀರ್ ಪಲ್ಲದ ಸ್ಪೆಷಲ್ ಮಂಜೀರ್ ಪಲ್ಲದ ಸ್ಪೆಷಲ್ ನಿಕಲೋ 10 ರೂಪಾಯಿ ಬಾಲ್ ಐಸ್ ಕ್ರೀಮ್ ಮಲ್ಲ ಗ್ಲಾಸ್ ಇಡು ಮಲ್ಲ ಸ್ಪೂನ್ ಎಂಕಲ್ ಐತೆ ಗೊತ್ತಿಲ್ಲ ಮುನ್ನೂತ್ತೈವ ಬೊಕ್ಕ ಒಂದು ಕಟ್ಲೆಟ್ ಇಂಕಲ್ಲ ಕಟ್ಲೆಟ್ ತಿಂದ ಕೆತ್ತಿದ ಓ ಮುಲ್ ಕೆತ್ತಲೆಗ ಸೋದು ಕೆತ್ತಿಲಕ ಕೆತ್ತಿದ ಮುಲ್ ಓ ಮುಲ್ ಮೂಲ್ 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 ಕೆತ್ತಿದ ಕೆತ್ತಿದಿನ ತುಂಬೆ ಅಂಚ ಕೆತ್ತಿದಿನ ಪಂಡ್ರವಲ್ಲಿ ಐಬ್ರಷೆ ಅಜ್ಜಿಯಲ್ಲ ಮಗ ಬಿಜ್ಜಿರಿ ನೀನು ಕಾಯ್ಪಿರವು ಹೌದು ಈವನಲ್ಲ ಅವು ಇಲ್ಲ ಓಕೆ ನಮ್ಮ ಚೆಂಬಲ್ಲಿ ಫ್ರೈ ಆಯ್ರ ಸುರಾಂಡ್ ಫಸ್ಟ್ ಟ್ರಯಲ್ ವರ್ಷ ನಾವೊಂದು ಮೂಲು ಬಂಗುಡೆ ಪೂರ ತಿಳ್ತೊಂದುಂಡು ಇತ್ತ ಪೋದು ಬಣಲೆಗೆ ಬೂರ್ರೆಂಡು ಅದಕ್ಕೆ ಬಂಜಿದಲ್ಲಿ ಬಾಯರುಂಡು ಹಾಂ ಪಕ್ಕ ಬೇಯಚ್ಚ ಪಾಡ್ನಾ ಮಲ್ಲಪ್ಪೋಡು ಪಾಡ್ನಾ ಒಂದೇ ಪಾಡಿನ ಅಸಲಾವಾ ಕಟ್ರ ಡೈಲಿ ಕೊಡೋದ ಡಾಕ್ಟರ್ ಮೂಜಿ ಮೂಜಿ ಪಾಡ್ಲೆ ಎಂಜಿನ ಉಂಟೆ ಓಟೆ ಉಂಟೆ ಎಂಜಿನ ಒಂದು ಪುನಿ ఇది అంత వంటరజీ నన్ను రడ్డు మూజి చెప్పారజ్జి కువైట్ నన్న కువైట్కి పోదు అల్పనే చెప్పుండే మూలు చెప్పారజ్జి ಅಂದಂದು ಅವು ಪೂರ ಕಾಣ ಬೇಗ చెప్పున ಮಾತ ಇನಿ ಪೂರ ಬೆನ್ಪಾವನ ಹತ್ರ ಇನ್ನೇ ಬೆನ್ಪಾವಡು ಬಾಜನ ಪೂರ ದೆಕ್ಕದು ಪೋಣ ಅಂಡೆ ಎಲ್ಲ ಪೋಣಾಗ ಪೂರ ಬಾಜನಲ್ಲ ಮುಲ್ಪ ಇಂಜಿನ ಮಾತಂದು ಹೊರ ಪೂರ ಕ್ಲೀನ್ ಮಾಡಿ ದೆಕ್ಕದು ಪೋಲೆ ಬೊಕ್ಕ 2 ವರ್ಷ ಕರೆದು ಬರ್ತಾರೆ ಮೂಲ್ ದೆಕ್ಕರ ಪೂರ ಪೂರ ಪಾತ್ರ ಮಿತ್ತಿತ್ತಿನ ಪಾತ್ರನ ಪೂರ ದೆತ್ತದು ಮುಂದೆ ತಿರ್ಚೋಡಾವದು ಜೈತು ಪೂರ ದೆಕ್ಕದು ಹೊಡೋರಿಗೆ ಅತ್ತಿಗೆ ದೆಕ್ಕದು ಹೊಡೆದು ಪೌಡರ್ ಕುಯ್ಟು ಹೋದಾಗ ಹಾಂ
ಓಕೆ ನಮ್ಮ ಚೆಂಬಲ್ಲಿ ಫ್ರೈ ಭಾರಿ ಫ್ರೈ ಆವೊಂದುಂಡು ಚೆಂಬಲ್ಲಿಲ ಬಂಗುಡೆಲ ಮೂಲೊಂಜಿ ಕೆಂಬುಡೆದು ಒಂದುಂಡು ನಿದ್ರೆಡ ಅಮಲ್ದುಂಡು ಎದ್ದಿ ಎಂಚ దాదో ఇంచ భారతించి తెస్తారు ఏంటి అమ్మ అంచనా దెయ్యోడు మెల్ల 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 ಎಣ್ಣೆಯನ್ನು ರಟ್ಟಿಸಿಕೊಂಡು ಮೈಯಲ್ಲೆಲ್ಲ ಪೋಕಲ ಭರಿಸಬೇಡಿ ಬೇಡ ಬಾಲೆ ಅಲ್ಲೊಂದೇ ಎಣ್ಣೆದು ಪೋಡಿಗೆ ಅಲ್ಲಿ ಒಂಜಿ ಮೈಲು ದೂರ ಉಂಟದು ಬಾಡುವಲ್ಲ ಸೈತು ಅವ ಐತ ಮೀನ್ದ ಕಂಡು ಪೂರ ಉಂಡತ ಝೂಮ್ ಒಳಗೆಡ್ಡ ನಮ್ಮ ನಮ್ಮ ಚೈತ್ರರವರು ಈಗಾಗಲೇ ಕಬಾಬ್ ಬಿಡ್ತಾ ಅಲ್ಲ ಇದು ಚೆಂಬಲ್ಲಿಯ ಫ್ರೈ ಬಿಡ್ತಾ ಇದ್ದಾರೆ. ಫ್ರೈ ಬಿಡುವುದರಲ್ಲಿ ನಿಸ್ಸೀಮರು ನಮ್ಮ ಚೈತ್ರರವರು. ಓಕೆ, ನಮ್ಮ ಚೆಂಬಲ್ಲಿ ಫ್ರೈ ಆ್ಯಂಡ್ ಆಲ್ಮೋಸ್ಟ್ ನನ್ನ ಫ್ರೈ ಆದ ಉನಿಯರ ಮಾತ್ರ ಬಾಕಿ ಪುನು ಅಪ್ಪಗ ಒಂದೊಂದು ಚೆಂಬಲ್ಲಿ ಫ್ರೈ ಇದೊಂದು ಎಲ್ಲ ಲಾಗ್ ಮತ್ತು ಎಲ್ಲ ತೂಲೆ ಸಪೋರ್ಟ್ ಮಾಡ್ಪ್ಲೆ ಎಂಗಲ್ನ ಚಾನಲ್ ಏರು ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಕಮೆಂಟ್ ಮಾಡ್ಪ್ಲೆ. ಮಾತೆಲ್ಲರ ಚೆಂಬಲ್ಲಿ ಮೀನು ತಿಕ್ಕಂದ ಫ್ರೈ ಮಾಡ್ತದೆ, ಟ್ರೈ ಮಾಡ್ಪ್ಲೆ. ಎಡ್ಡೆ ಟೇಸ್ಟ್ ಉಂಡು, ಭಾರಿ ಶೋಕದ ಟೇಸ್ಟ್ ಎಂಕ್ಲು ಇತ್ತ ತಿಂದ ಸೂಪರ್ ಟೇಸ್ಟ್. ಎಡ್ಡೆ ಸ್ಮೂತ್ ಅದು ಒಂಜಿ ಮೀನು ತಿಕ್ಕನೆ ಬಟ್ ಒಂಜಿ kg ಸಮಥಿಂಗ್ ಇತ್ತಂಡು ಆಂಡಲ ಮಲ್ಲೇಜಿ ಎಂಕ್ಲು ಆಲ್ಮೋಸ್ಟ್ ಒಂಜಿ 7 ಪೀಸ್ ಬರ್ತನೆ ಪಗ ತೊಂದರೆ ಇಚ್ಚಿ ಒಂಜಿ ರಡ್ಡೆ ತಿಕ್ಕುನ ಮಾತ್ರ ಫುಲ್ ಆತು, ಸೂಪರ್ ಆತು. ಬಟ್ ಮಲ್ಲೇಜಿ ನೆಕ್ಸ್ಟ್ ಟೈಮು ಕೂಡ ಟ್ರೈ ಮಲ್ಪಗ ತಿಕ್ಕೊಂಡದ ಅದನ್ನು ತೂಕ ಅಂಚನೆ ನಮ್ಮ ಗಾಲ ಪಣ್ಪುನ ವಂಚನೆ ಪಾಡ್ನೊಟ್ಟಿಗೆ ತಿಕ್ಕುಜಿ ಗಾಲ ಆವಡು ಲೂರು ಪಾಡ್ದಾವಡು ಅವು ಮಾತಲ್ಲ ಪ್ರಯತ್ನ ಮಲ್ತದು ಲಕ್ ಇತ್ತಂಡ ಮಾತ್ರ ತಿಕ್ಕುನಿ ಐದಕ್ಕೆ ಎಂಕ್ಲು ಸುಮಾರು ಕಾಸ್ಟಿಂಗ್ ಮಂತ ಒಂಜಿಲ ತಿಕ್ಕಿಜಿ ಎಂಕ್ಲೆಗೆ. ಬಟ್ ಒಂದೊಂಜಿ ಫೈನಲ್ ಎಂಕ್ಲೆಗೆ ಫಸ್ಟ್ಗೆ ಬತ್ತದ ಪಾಡ್ನಾಯನೆ ತಿಕ್ಕಂಡು ಅಂಚಾದೆ. ಓಕೆ, ಬೆದ್ದಾಲ ವಿಷಯ ಇಚ್ಚಿ ಅಪಗಾಂಡ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆತನಟ್ಟ. ಟೇಕ್ ಕೇರ್, ಬಾಯ್ ಬಾಯ್, ಸಿ ಯು.